Hi Lavanya sis, welcome to my life. Lavanya sis, ಕಾಫಿ ಆಯ್ತಾ ನಿಮ್ದು? ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್ ಲಾವಣ್ಯ ಸಿಸ್. ಥ್ಯಾಂಕ್ ಯು. ನೀ ಚಾಂಡ್ ಬರ್ಲೆ. ಕಾಫಿ ಆಯ್ತು, ನಿಮ್ಮದಾಯ್ತು? ಇಲ್ಲ ನಂದು ಇಟ್ಟಿದ್ದೇನೆ, ಇನ್ನು ಕುಡಿಬೇಕು, ಆಗ್ತಾ ಇದೆ. ಲಾವಣ್ಯ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಲಾವಣ್ಯ ಸಿಸ್. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಲಾವಣ್ಯ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಲಾವಣ್ಯ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. धड़कने तुझसे.
ಐಡಲ್ ಇರ್ಬೇಡಿ, ಬಂದು ಕಮೆಂಟ್ ಮಾಡಿ, ಲೈಕ್ ಮಾಡಿ, ಮೆಸೇಜ್ ಮಾಡಿ. ಒಂದೇ ಒಂದು ಸಾರಿ ಕಣ್ಮುಂದೆ ಬಾರೆ, ಕಣ್ಣ ತುಂಬ ನಿನ್ನನ್ನು ನಾ ತುಂಬಿಕೊಂಡಿಹೆನು, ನಿನ್ನಿಂದ ನನ್ನನ್ನು ನಾ ಕಂಡುಕೊಂಡೆನು, ನೀ ಯಾರು ಕಾಣಲು. My God, masaya po jata, pinahal na. Ito sala. Thank you, Lavanis. Thank you. Thank you. ಐಡಲ್ ಇರಬೇಡಿ, ಲೈವ್ಗೆ ಬಂದು ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ, ಮೆಸೇಜ್ ಮಾಡಿ. ಉಡಯಿ ಕೆಂಪಾಡೆಗೆ ಮಲ್ಲಿಗೆ ಸಿಂಗಾರೋಡು, ಮದಿಮಾಲೆ ತಾಳಿಗೆ ನಾನೇ ನಾನೇ ಹೊಂದುಗೆ, ಸುರು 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 ತಾಪನೆ ಜಾರಿದೆ ಭೂಮಿಗೆ ಮತ್ತು ದಾಪನೆ. ప్లేట్లు ఇచ్చింది జోకులు చేపల వెళ్ళే భారీ అమసాడు ఎక్కడ ఉంచి వడలాపు చేయి ఆరత్తుదాల మొక్కలు
ಹಾಯ್ ಎಸ್ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ನಮಸ್ತೆ, ಶುಭವಾಗಲಿ. ಮ್ಯೂಟ್ ಲೈವಾ? ಅಲ್ಲ ಎಸ್ ಅವರೇ, ಮ್ಯೂಟ್ ಲೈವ್ ಅಲ್ಲ. ಇದ್ದೀರಾ? ಸುಮಸಿಸ್, ಹಾಯ್, ವೆಲ್ಕಮ್ ಟು ಮೈ ಲೈವ್. ಮ್ಯೂಟ್ ಲೈವ್ ಅತ್ತ ಸುಮಸಿಸ್. ಉಳ್ಳೆ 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 ಬೇಲೆ ಉಂಡಾ? ಬೇಲೆ ಬೇಲೆ ಏತ್ತ ಉಂಡು. ಸಾರಿ ಪಿನ್ನು ಪಡೊಂದುಲ್ಲೆ. ಎಲ್ಲ ಮದುವೆ ಪೋಯರುಂಡತಿ ಲೈಕ್ ಸಾರಿ ಪಿನ್ನು ಪಡೊಂದುಲ್ಲೆ. ಸಾರಿ ಪಿನ್ ಒಂಜಿ ತಿಕ್ಕ ಒಂದುಲ್ಲೆ. ಏಂಡೆ ಸುಮಸಿಸ್ ಪಾತೆರ್ನ? ಪಾತೆರ್ನ ಕೇಂಡ ಚಾ ಪರಿಯರ ಅಯ್ಯ ಚಾ ಪರ್ಪುಜರದಿ.
masih sullera fuera. Excuse me. ಕಿರಣ್ ಅವ್ರು ಬಂದ್ರು. ಹಾಯ್ ಕಿರಣ್ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ಕಿರಣ್ ಕಾಫಿ ಅಂಡೆ ಕಾಫಿ ವರ್ಕ್ ಜರತೆ दादा Kiran message did you done? What happened? Roll number 5 present teacher at Pandalleru. Thank you Kiran ಅವರೇ, thank you so much. ಗೊತ್ತಾ ವಿಶೇಷ ಪುರ ಕಿರಣ್. ಕಿರಣ್ ಬೊಕ್ಕ ವಿಷಯ ರೋಲ್ ನಂಬರ್ ರಾಂಗ್ ಅಂಡ್ ಲೈವ್ ಓನರ್ ಅವರೇ ಸಾರಿ ಬಟ್ ಮళ్ళీ ಹೌದಲ್ಲ
ಆಯ್ಕ್ ಡಿಲೀಟ್ ಬಂತೆ ಪನೊಂದುಲ್ಲೇರ್ ಓ ಅಂದೆ ಸರಿ ಸರಿ. ಓಲೇರ್ ಮಾತ ಮೆಸೇಜ್ ಬೊಕ್ಕ ವಿಶೇಷ ಸಂಗೀತ ಅವರೇ ವಿಶೇಷ ದಾಲೆಜ್ಜಿ ಕಿರಣ್ ಈರೆ ಪನೋಡು ದಾದಾಂಡ ವಿಶೇಷ ಇತ್ತಂಡ ನಿಕ್ಲೆ ನನ ಪೂರ ನಿಕ್ಲೆಗ್ ಪೂರ ವಿಶೇಷ ಎಂಕ್ಲೆ ಪೂರ ವಿಶೇಷ ಆದಾತ್ ವಿಶೇಷ ಇತ್ತಂಡ ಪನೋಡು ನಿಕುಲು ಬೊಕ್ಕ ಮ್ಯೂಟ್ ಟೈಮ್ ಸಂಗೀತ ಅವರೇ ನಮಸ್ತೆ ಹೇಗಿದ್ದೀರಾ ಮ್ಯೂಟ್ ಒತ್ತಿ ಯಾನ್ ಪಾತೆರ್ನ ಕೇಂಜೆ ಕಿರಣ್ ಯಾನ್ ಪಾತೆರ್ನ ಕೇನುಜಾ ಹೋಗಿ ಪ್ಲೀಸ್ ಗುಡ್ ಈವ್ನಿಂಗ್ ಆ್ಯಂಡ್ ಸ್ವೀಟ್ ಡೇಸ್ ಆಲ್ ಡೇಸ್ ಹ್ಯಾಪಿ ಯುವರ್ ಲೈಫ್ ಅಂತ ಪನೊಂದುಲ್ಲೆ ರಡ್ಡ್ ಜನ ಪೋಯೆರಿ ಯಾನ್ ಮ್ಯೂಟ್ ಲೈವ್ ದೀನೆ ಕೇನುಜೆ ಅಯ್ಯೋ ದೇವಾ ಕರೆದರೂ ಕೇಳದೆ ಅವು ವಿಶೇಷ ಬೊರ್ಚಿ ಪ್ಲೀಸಿಂಗ್ ಅವಕ್ ನನಗೆ ಗೊತ್ತಾಳೆ ಓ ವಿಶೇಷ ಅಂದ್ ಹೌದೇ ಬೊರ್ಚಿ ವಿಶೇಷ ವಾಲ್ಯೂಮ್ ಜೋರುಂಡಿಯೇ ಕಿರಣ್ ಪೂರ ಜೋರುಂಡು ನಾಲ್ ಬಟನ್ಸ್ಲ ವಾಲ್ಯೂಮ್ ದ ಫುಲ್ ಜೋರುಂಡು ತಾನೆ ಕೇನುಜಿ ಇತ್ತೆ ಉಂಡೆ ಓ ದೇವರೇ ಆನ್ ಈತ್ ಕಲ್ಕನಾಗ ಕೇನುಜಿ ಪಂಡ ದಾನೆವು ಎಂತಾಯ್ತು ನನ್ನ ಸ್ಪೀಕರಿಗೆ ಇಚ್ಚಿ ಪಾತೆರೊಂದುಲ್ಲೆ ಕೇಂಡ ಕೇಂಡೆ ಅಯ್ಯೋ ದೇವ ಯಾನ್ ಪತ್ತೆ ನೆನೆಗ್ಲ ಕೇನುಜಾ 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 ಯಾಕೆ ಕೇಳುದಿಲ್ಲ ಕಿರಣ್ ಪೋಯರೆ ಕೇನುಜ ತಾತಾತನ ಚಂಡ ಇತ್ತೆ ಓಕೆ ಆ ಯಾಂದು ಪಿಂದ ಯಾನ್ ಬಕ್ಕ ಬೊಬ್ಬೆ ಪಡುಡ ಆಪುಂಡು ಮಾರ್ರೆ ಯಾನ್ ಮೆಲ್ಲ ಪತ್ತೊಡಗೇನು ಜಿರೆಗ್ಲ ಯಾನ್ ಜೋರೆ ಪತ್ತೊಡ ಆಪುಂಡು ಎನ್ನ ನಿಜವಾದ ವಯಸ್ಸಿಗೆ ಬರುಡ ಆಪುಂಡು ಯಾನ್ ಅದೇ ಲೈವಿಗೆ ಬಂದವರು ಹೈಡಲ್ಲಿ ಇರಬೇಡಿ ಮೆಸೇಜ್ ಮಾಡಿ हाथ में तेरा हाथ हो सारे
सारी जन्नतें मेरे साथ हो, जो पास हो, क्या ये जहां तेरे प्यार. ఒక్కడే కనుక్కొచ్చి ప్లీజ్ మెసేజ్ తూలే సంగు సిస్ ಓಲುಂಡು ಮೆಸೇಜ್ ಪೂರ ಖಾಲಿ ಮೆಸೇಜ್ ಪೂರ ಖಾಲಿ ಮೆಸೇಜ್ ಒಂಜಿ ಮ್ಯೂಟ್ ಲೈವ್ ಅದಕ್ಕೆ ಎನ್ನ ಬಕ್ಕ ಒಂಜಿ ಇತ್ತೆ ಓಕೆ ಬಕ್ಕ ಪೊಕ್ಕಡೆ ಕಲ್ಕೊಚ್ಚಿ ಅವು ಒಂಜಿ ಮೆಸೇಜ್ ಆತೆ ಮೆಸೇಜ್ ಬೈದಿ ಬೇತೆ ಮೆಸೇಜ್ ಇಜ್ಜಿ ಮೆಸೇಜ್ ಪೂರ ದಿಂಗದ ಕುಲ್ದೀರ ಹೈಡ್ ದಿತ್ತಿ ನಂಗೆ ಹೈಡ್ ದಿತ್ತಿ ನಂಗೆ ತಿತ್ತು ಬರ್ಪುಜೇರೆ ಇನ್ನು ಲೆಂಚಿಲೆಜ್ಜಿ ದೀವರ ಅಂಚಾಪುಲ್ ಮಿತ್ತಡೆ ಎಪ್ಪಡು ಅರ್ಧ ಗಂಟೆ ಲೈವ್ ಮಲ್ತು ಪೋಕ ಅದು ಬರ್ತೀನಿ ಕಿರಣ್ ಕೋಡೆಲ ಬೈಜ್ಜಿ ಮುರಳ ಬೈಜ್ಜಿ ಲೈವ್ಗ್ ಅಂಚೊಂಜಿ ಅರ್ಧ ಗಂಟೆ ಹೆಚ್ಚಿನ ಬರ್ಬೇಕು ತೂಕಾನು ಅರ್ಧ ಗಂಟೆ ಮಲ್ತು ಪೋಪಿನಿತ್ತೆ ಬಿಸಿ ಉಳ್ಳೆ ಅಂಚೂರು ಇನಿ ಎಲ್ಲಂಜಿ ಬಕ್ಕ ಸ್ಟಾರ್ಟ್ ಆಪುಂಡು ಕೂಡ ಲೈವ್ ಐಟ್ ನಡುಟ್ ಸಾಂಗ್ ದಾದೆ ಆ್ಯಡ್ ಮಾಡು ನೀ ಲೈವ್ ಅವು ಸಾಂಗ್ ಒಂಜಿ ಎನ್ನ ಅವು ಪುಟ್ಟನಾಗ ನಾನು ಸಾಂಗ್ ಬರೋದಿತ್ತೆ ತೋಜೋಡು ಕಿರಣ್ ಅಂಚ ಅವು ಬೈದೀನಿ ಆ್ಯಡ್ ಮಲ್ಪುಣತ್ತ ತನ್ನತಿಗೆ ಬರ್ತೀನಿ ನಾವು ಅವೇನು ದಾಲ ಒಂಥರ ಜವೇನು ಪದ್ಯನ್ ಪುರ ಆಸ್ತ ಬಕ್ಕ ಮಲ್ಪ ಹೆಚ್ಚು ಲೈವ್ ಉಳ್ಳೆ ಬಕ್ಕ ಮಲ್ತು ಕೊರ್ಪೆ ಕಿರಣ್ ಓ ಅಂಚ ವಿಷಯ ಮಲ್ಲಿಕಾ ಸಿಸ್ ಬರ್ತೀರಾ ಹಾಯ್ ಮಲ್ಲಿಕಾ ಸಿಸ್ ಯಾನ್ ಬರ್ತೆ ಥ್ಯಾಂಕ್ ಯು ಮಲ್ಲಿಕಾ ಸಿಸ್ ವೆಲ್ಕಮ್ ಟು ಮೈ ಲೈಫ್ ಬಕ್ಕ ಮಲ್ಲಿಕಾ ಸಿಸ್ ತುಳುತ ಶಾರ್ಟ್ ವಿಡಿಯೋಸ್ ಶೂಟ್ ಮಲ್ಪುವರಿಯೇ ಖುಷಿ ಆಗ್ಬಿಟ್ಟು ತುಳುತಾವ ಡೈಲಾಗ್ಸ್ ಪೂರ ಕೇಳ್ರೆ ತೂವೇರೆ ಪೂರ ಲಾಯ್ಕ್ ಆಗ್ಬಿಟ್ಟು ಶೋಕ್ ಮಲ್ಪುವರಿ ನಾವು ಪೂರ ಆಕ್ಟಿಂಗ್ ಪೂರ ಅದೇ ಬಕ್ಕ ಚಾಂಡೆ ದಾದೆ ಒನಸಾಂಡೆ ಮಲ್ಲಿಕಾ ಸಿಸ್ ಚಾಂಡೆ ಲೈಕ್ ಬೋಡಾ ಬೊಡ್ಚ ಓ ಲೈಕ್ ಬೋಡಿ ಕೊರ್ಲಿ ಲೈಕ್ ಏತ್ ರಟ್ಟಿಲ ಮೂಜಿಲ ಒಂಜಿ ನಾಲ್ ಐಡಿ ದಿತ್ತು ನಕ್ಕೊಂಡಲ್ಲ ಓಕೆನೆ ಲೈಕ್ ಎಂಗುಲ್ ದೆತ್ತೊನ್ವ ಲೈಕ್ ದೆತ್ತೊನು ಎಂಗುಲ್ ಲೈಕ್ ಮಾತ ಲೈಕ್ ಕೊರೊಡಿ ಒಂಜಿ ಲೈಕ್ ಲ ಇಂಪಾರ್ಟೆಂಟ್ ಎಂಗ್ಲೆ ಬಕ ಲಂಚ್‌ಗ್ ದಾದ ಸ್ಪೆಷಲ್ ಕಿರಣ್ ದಾದ ಸ್ಪೆಷಲ್ ಇರೆಗ್ ಮಲ್ಲಿಕಾ ಸಿಸ್ ಲಂಚ್‌ಗ್ ದಾದ ಸ್ಪೆಷಲ್ ಅನ್ಶಮ್ ಶೆಟ್ಟಿ ಬಂದ್ರು ಹಾಯ್ ತುಳುನಾಡು ಎಂಚ ಉಲ್ಲರ್ ಮಾತೆರ್ಲ ಎಂಕುಲ್ ಮಾತೆರ್ಲ ಹುಷಾರುಲ್ಲ ಶೆಟ್ರೆ ಈರೆಂಚೊಲ್ಲರ್ ಅಲೆ ಮಲ್ಲಿಕಾ ಸಿಸ್ ಉಳ್ಳೇರ್ ಮಾತೆರ್ಲ ಮಲ್ಪುವೆರ್ ಅಂಚ ಯಾನ್ಲ ಒಂಜಿ ಮಲ್ಪುಂಡು ವೀಡಿಯೋ ಪೊಕ್ಕಡೆ ಶೋಕಾಪುಂಡು ಈ ಮಲ್ಲಿಕಾ ಸಿಸ್ ಎಂಕ್ ಲಾಯ್ಕ್ ಆಪಿನಿ ಅವು ತೂವೆರೆ ರಡ್ಡ್ ಸಲ ಕೂಡ ಅವೇನೆ ತೂಪಿನಿ ಯಾನ್ ಚಿಕನ್ ಸಾರ್ ಕಬಾಬ್ ವಾವ್ ಸೂಪರ್ ಯಾನ್ ಸೂಪರ್ ಪನೊಂದುಲ್ಲೇರ್ ಶೆಟ್ರೆ ಬೊಕ ಚಾ ಅಂಡೆ ಕಾಫಿ ಅಂಡೆ ದಾದ ಪರ್ಪರ್ ನಿಕುಲು ಪನೊಡು ಏರ್ ಚಾ ಪರಿಯಾರ್ ಏರ್ ಕಾಫಿ ಪರಿಯಾರ್ ಪನೊಡು ಇತ್ತೆ ಏ ಟಿವಿ ದ ವಾಲ್ಯೂಮ್ ಮೆಲ್ಲದಿಲೆ ಲೈಕ್ ಕೊರಿಯ ಮನದೆ ಥ್ಯಾಂಕ್ ಯು ಮಲ್ಲಿಕಾ ಸಿಸ್ ಥ್ಯಾಂಕ್ ಯು ಚಾ ಆತಿಜಿ ಮೇರ್ನ ಎನ್ನ ಅಂಚ ಬಲೆ ಪರ್ಕ ಚಾ ಪರ್ಕ ಬಲೆ ಚಾ ಪರ್ಕ ಕಲಾವಿದೆರ್ನ ಹೊಸ ನಾಟಕ ಉದರ್ ದೀತ್ ಜಿ ಯಾನ್ಲ ಕೊರಿಯ ಥ್ಯಾಂಕ್ ಯು ಶೆಟ್ರೆ ಥ್ಯಾಂಕ್ ಯು ಸೋ ಮಚ್ ಏರವು ಟಿವಿ ತೂಪುನು ಮುಲ್ಪ ಅಕ್ಕ ಲೈವ್ ಅತೆ ಮಲ್ಪುನು ಅಯ್ಯೋ ಎನ್ನ ಜೋಕುಲಿ ಟಿವಿ ತೂಪಿನಿ ಏರ್ತುಂಡತೆ ಜಾಸ್ತಿ ಬೊಬ್ಬೆ ಪಂಡು ಲೈವ್ ದೀಪಿಟಿಗೆ ಬೊಬ್ಬೆ ಪಾಡ್ರೆ ಸ್ಟಾರ್ಟ್ ಮಲ್ಪುನು ಗೋಳಿ ಬಜೆ ಉಂಡ ಗೋಳಿ ಬಜೆ ನೀರುಳ್ಳಿ ಬಜೆ ಪೂರ ಕೊರ್ಕ ಈರ್ ಬಲ್ಲೆ
ಈ ಬತ್ತಿನಾನಿ ಅವೇನು ಮಲ್ಪುನೇಕು ಗೋಳಿ ಪಜೆ ನೀರುಳ್ಳಿ ಪಜೆ ಬನ್ಸ್ ಬಕ್ಕ ಚಟ್ ಅಂಬಡೆ ಬಕ್ಕ ದಾದಿ ಬೋಡಿರೆಗ್ ಒಡೆ ಅಂಬಡೆ ಬಕ್ಕ ಬಟುಟೆ ಅಂಬಡೆ ಪೂರ ಮಲ್ಪುಗ ಇರ್ ಬತ್ತಡಾಂಡ್ ಅಂದ ಅಂದಿ ವಾ ಬೊಬ್ಬೆ ಗೊತ್ತ ಎಂಕ್ ಲೈವ್ ಮಲ್ಪೊಂಡು ಪಂಡ ಪೋಡಿಗೆ ಸ್ಟಾರ್ಟ್ ಆತುಂಡು ಯಾನ್ ಲೈವ್ ಕುಲ್ಲಿಯೇ ಬಲಿ ಬಿಡಿಗೆ ಬೊಬ್ಬೆ ಆಡೆ ಸ್ಟಾರ್ಟ್ ಮಲ್ಪೊಡು ಓ ಅಚ್ಚ ಅಚ್ಚ ಪನೊಂದುಲ್ಲೇರ್ ಮ್ಯಾರೇಜ್ ಮದ್ಮೆ ಪೂರ ಗಮ್ಮತ್ ಮದಿಮೆ ಎಲ್ಲಿಯೇ ಮಲಿಕ ಸಿಸ್ ಎಲ್ಲೆ ಮದಿಮೆ ಪೋಯರುಂಡು ಐಕ್ ಸೀರೆಗ್ ಪಿನ್ನು ಪಾಡ್ರೆ ಕುಲ್ದೀನಿ ಪಿನ್ನು ಪಾಡ್ರೆ ಕುಲ್ದು ಪಂಡ ಫ್ಯಾನ್ ಬಂದ್ ಮಲ್ಪೊಡತೆ ಐಕ್ ಆಪುಜಿ ಫ್ಯಾನ್ ಬಂದ್ ಮಲ್ಪಂದೆ ಬಂದ್ ಮಲ್ತದು ಪ್ರೇಜನಿಜ್ಜಿ ಬಂದ್ ಅಡೆಗೆ ದೀದ್ ಬುಡಿಯೆ ಸೀರೆ ಉಪ್ಪಡ್ ಬಕ್ಕ ಪಿನ್ನು ಪಾಡ್ಗಂ ಐಕ್ ನಾನ್ ಎಲ್ಲ ದೀತೆ ರೆಡಿ ಆವೊಡು ಎಲ್ಲ್ಯ ಪೊಪ್ಪಿನ ಮೆಹಂದಿ ಆಂಡ್ ಹಲ್ದಿ ಆಂಡ್ ಎಲ್ಲೆ ಮದಿಮೆ ಹಲ್ದಿಗ್ ಪೋಯರಾಯ್ಜಿ ಅಂಚ ಮೆಹಂದಿಗ್ ಒಂಜಿ ಪೋದು ಬತ್ತಿನಿ ನನೆಲೆ ಮದ್ಮೆಗ್ ಒಂಜಿ ಪೋಡು ಹಾಯ್ ಮಲ್ಲಿಕ ಎಂಗಡ ಕೋಪನ ಮಲ್ಲಿಕ ಸಿಸ್ ಕೋಪನ ಎರ್ಡ ಸೂಪರ್ ಪನೊಂದುಲ್ಲೇರ್ ಪಿನ್ನು ಬೊಡ್ಚಿ ಸೆರಂಗ್ ಪಾಡ್ಲೆ ಒಂಜಿ ಸರಂಗ್ ಪಾಡೊಲಿ ಎಂಕ್ ಅವೆನ್ ಪತ್ತೊನ್ನ ಬಂಗಯೆ ಒಂಜಿ ಸರಂಗ್ ಆದ ಜರಿ ಸೀರೆನ್ ಅವು ಉಂದು ಮಲ್ಪರೆ ಬಾರಿ ಪಂಗ ತೆಲ್ಪು ಸೀರೆಲೆಲ ಮಲ್ಲೆಜಿ ಪಾಡೊಲಿ ಒಂಜಿ ಸೆರಂಗ್ ಕಾಲಿ ಕುಡೊಲಿ ಇಂದ್ ಎಂಕ್ ಬಾರಿ ಬಂಗ ಅವು ಪತೊನ್ನು ಮಣ್ಣ ಅನ್ಶ್ಯಾಮ್ ಸಿಸ್ ಕೋಪ ಅತ್ತಪ್ಪ ದಾಯೆಗ್ ಕೋಪ ಅಂಶ್ಯಾಮ್ ಸಿಸ್ ಶೆಟ್ಟುಲೆರತೆ ಇರ್ನ ಪುದರ್ ಅವ್ವೆ ಅತ್ ಬೇತೆ ಪುದರ್ ಉಂಡೇರ್ ರಡ್ಜಲ್ನ ನಿಕುಲು ಪದ್ಯ ಮಾತ್ರ ಶೋಕ್ ಪನ್ಪರ್ ರಡ್ಜಲ್ನ ಮಲ್ಲಿಕ ಸಿಸ್ಲ ಬೊಕ ಅನ್ಶ್ಯಾಮ್ ಶೆಟ್ಟಿ ಆ ಶೆಟ್ಟಿ ಶೆಟ್ರಲ ಶೋಕ್ ಪನ್ಪೇರ್ ಪದ್ಯ ರಡ್ಜಲ್ನ ಯಾನೊಂಜಿ ನಿಕಲ್ನ ವಿಡಿಯೋ ಪನ್ನರ ಅಪ್ಪ ತೂಪೆ ಅನ್ಶಮ್ ಗಿಫ್ಟ್ ಕೊರ್ಜಂಡ ಕೋಪಗೆ ಆ ಇರೆರೆ ಗಿಫ್ಟ್ ಕೊರೊಡ್ಗೆ ಶೆಟ್ರೆ ಗಿಫ್ಟ್ ಕೊರ್ಲೆ ಒಂಜರಿ ಗಿಫ್ಟ್ ಕೊರ್ತುಜೆರ ಒರಿ ಒರಿಯೆ ಕೊರ್ಲೆ ಕೊರ್ಲೆ ಗಿಫ್ಟ್ ಕೊರೊಲ್ಲೆ ಪೋಯೆರ ಅಂದಿಯರ್ ಏರ್ ಉಳ್ಳಾರ್ ಏರ್ ಇಜ್ಜಾರ್ ಗೊತ್ತಾಪುಜಿ ಎಂಕ್ ಒಂಜೊಂಜಿ ಕಮೆಂಟ್ ಬರಡ್ ನಿಕಲ್ನ ಸಂತೋಷ ಆಹಾ ಓಹೋ ರಸಮಯ ಸಂಗೀತ ಸಂತೋಷ ಹೊಸ ಹೊಸ ಭಾವ ತುಂಬಿ ನಸುನಗೆ ಒಮ್ಮಿ ಚಿಮ್ಮಿ ಮೈ ತುಂಬಿದೆ ಓ ಅಂಚನ ಗಿಫ್ಟ್ ಕೇಂಡತ್ತ ಕೊರ್ಪುನು ಕೋಪ ಮಲ್ತಂಡೆ ಇಂಚ ಅವಂದಿ ಗಿಫ್ಟ್ ಕೇಂಡತ್ತ ಕೊರ್ಪುನು ಅತೆ ಇತ್ತಾರೆ ಕೇನೆರ್ ಇತ್ತೀರ್ ಕೊರೊಡು चले जब ये पुरवाई बजे दिल में शहनाई तू ही मेरे सपनों का ओ सजना ಅನ್ಶಾಮ್ ಯಾನ್ ಕೊರಿಯ ಗಿಫ್ಟ್ ಮಲ್ಲಿಕ ಸಿಸ್ ಗಿಫ್ಟ್ ಕೊರಿಯರ್ ಗ್ಯಾವೆ ಹಾಯ್ ಸುಮ ಸಿಸ್ ಹಲೋ ಎಂಚೊಲ್ಲ ಸುಮ ಸಿಸ್ ಯಾನ್ ಲೆತ್ತೆ ಲೆತ್ತೇರೆನ ಮ್ಯೂಟ್ ಇತ್ತ್ಂಡ್ ಈ ಎನ್ನ ಜೋಕು ಬೊಬ್ಬೆ ಆಡ್ನೆಟ್ ಆಪುಜಿ ಐಕ್ ಮ್ಯೂಟ್ ದೀತ್ ಕುಲ್ದೀನಿ ಏರ್ಲ ಕಮ್ಮಿ ಆಜ್ಜೆರ್ ಪೊರ್ಲು ಪನ್ಪರ್ ಈರ್ಲ ಕಮ್ಮಿ ಆಯಿಜ್ಜಾರ್ ಪೊರ್ಲು ಪನ್ಪರ್ ಅಂದೆ ಥ್ಯಾಂಕ್ ಯು ಸುಮಕ್ಕ ಪನೊಂದುಲ್ಲೇರ್ ಮಲ್ಲಿಕ ಸಿಸ್ ಪದ್ಯ ಪಂದ್ ಆರ್ಟ್ ಕೊರೊಂದುಲ್ಲೇರ್ ಥ್ಯಾಂಕ್ ಯು ನಮ ಮೂಜಲಲ ಒಟ್ಟು ಗೊಂಜಿ ಪದ್ಯ ಪನ್ಪ ಅವೇ ಈರ್ ಯಾನ್ ಮಲ್ಲಿಕ ಸಿಸ್ ಬೊಕ ಸುಮ ಸಿಸ್ಲ್ ಒಲ್ಲೇರ್ ಅರೆಲ್ಲ ಸೇರ್ಪಗ ಗ್ರೂಪ್ ಸಾಂಗ್ ಪನ್ಪನ ನಮ ಬಕಾರ್ ಮಲ್ಲಿಕ ಸಿಸ್ ಸೋಪು ಆಕ್ಟಿಂಗ್ ಮಲ್ಪೆರ್ ಏತ್ ತುಳು ಉಂದೆ ಒಂಜಿ ಡೈಲಾಗ್ ಗೊತ್ತುಂಡೆ ನಮಲ ಒಂಜಿ ಮೂಜಿ ನಾಲ್ ಜೆತ್ತ ಒಂಜಿ ಡೈಲಾಗ್ ದೆತ ಮಲ್ಪೊಡು ಅತೆ ಪಿಕ್ಚರೇ ಮಲ್ಪೊಲಿ ನಮಕ್ ನಾಲ್ ಜನ ಕತೆ ಎಂಕ್ ಇರೆಗ್ ಸುಮ ಸಿಸ್ ಮಲ್ಲಿಕ ಸಿಸ್ ಪುರ ಅತೆ ಅನ್ಶಾಮ್ ಸಿಸ್
ಶೆಟ್ರೆ ಈನ ಪುದಾರಿ ಅವ್ವೆ. ಓಕೆ ಮಲ್ಲಿಕಾ ಥ್ಯಾಂಕ್ ಯು ಯಾನ್ ಎಲ್ಲೆ ಕೊರ್ಪೆ ಅವಂದ ಆಕಿನೊಂದುಲ್ಲೇರು ಆವಂದೆ ಮಲ್ಲಿಕ ಸಿ ಸಾರ್ ಎಲ್ಲೆ ಕೊರ್ಪೆರ್ಗೆ ಜೋಕುಲು ಗೊಬ್ಬುನ ಟೈಮುಡು ಗೊಬ್ಬೊಡು ಅತ್ತೆ ಇರ್ನ ಲೈವ್ ಆಪುಡು ಬತ್ತು ಕುಲ್ಲುಂಡ ದಾದ ಗೊತ್ತುಂಡೆ ಮಲ್ಲಿಕ ಸಿಸ್ ಎನ್ನ ಲೈವ್ ಪಡಿ ಬೆಟ್ಟಿಕೊಂಡತ್ತೆ ಅಕುಲು ಬೊಬ್ಬೆರೆ ಮಾಡಿದ್ದೆ ಪೋಯಿ ಒರೇ ಗ್ರೌಂಡ್ ಪೋಯಿ ಬೊಬ್ಬೆ ಆಡ್ದು ಅನಿತಾ ಶೆಟ್ಟಿಯಾ ಓ ಶೋಕುಂಡಿಯೇ ಪುದರ್ ಅನಿತಾ ಶೆಟ್ಟಿ ಶೋಕುಂಡು ಅವಲ ಪುದರ್ ಶೋಕುಂಡು ಯಾನ್ ಅಂಜನೆ ಅನಿತಾ ಸಿಸ್ಸೆ ಪನ್ಪೆ ಓಕೆ ಅಪಗ ಪನೊಂದುಲ್ಲೇರ್ ಮಲ್ಲಿಕ ಸಿಸ್ ತೆಳ್ತದುಲ್ಲೇರ್ ಅನಿತಾ ಸಿಸ್ ತೆಳ್ತೊಂದುಲ್ಲೇರು ಓಲು ಜೋಕ್ಲೆಗ್ ಗೊಬ್ಬರೆ ಓ ಓಲು ಜೋಕ್ಲೆಗ್ ಗೊಬ್ಬುಗು ಪಾಡ್ಲೆ ಪನೊಂದುಲ್ಲೇರ್ ಗೊಬ್ಬುಗು ಪಾಡ್ಲೆ ಅಯ್ಯೋ ಗೊಬ್ಬುಗು ಪಾಡ್ನ ಎನ್ನ ಮಗಿತ್ ಎಂತಿ ಈ ಸಲ ಒಡೆ ಗೊಬ್ಬುಗು ಪಾಡ್ನ ಅಲ್ಲ ಇತ್ತೆ ಕಾಂಡೆ ಟ್ಯೂಷನ್ ಪೋದು ಅತ್ತುಂಡು ಇತ್ತೆ ಗೊಬ್ಬರೆ ಪೋಯಿ ನಾಳೆನ ಸೋಮವಾರ ಸ್ಟಾರ್ಟ್ ಸ್ಕೂಲ್ ಸ್ಟಾರ್ಟ್ ಆಕ್ಲೆಗ್ ಕಲ್ಪುನು ಪಂಡ ಬಾರಿ ಉದರ್ಸಿನ ಗೊಬ್ಬುನ ಪಂಡ ಬಾರಿ ಇಷ್ಟ ಪತ್ನಿ ಅತೆ ಎಂಕೆ ಉಂದು ಆಪುಂಡು ಐಕೆನ್ ಬೊಬ್ಬೆ ಪಡೊಂದೆ ಇಪ್ಪುನು ಓದು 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 ಆಯ್ತೆ ಗೊಬ್ಬರೆ ಪೋಪೆ ಪಂಡ ಬಾರಿ ಖುಷಿ ಗ್ರೌಂಡ್ ಗ್ ಪೋತೆ ಅವ್ಲು ಏರಾಂಡ್ಲ ಕ್ರಿಕೆಟ್ ಗೊಬ್ಬರೆ ತಿಕ್ಕುವೆರ್ ಅನಿತಾ ಸಿಸ್ ಸಪೋರ್ಟಿಂಗ್ ಉಲ್ಲೇರ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಸುಮ ಸಿಸ್ ಪೋಯೆರೆ ಸುಮ ಸಿಸ್ ಸುಮ ಸಿಸ್ ಉಳ್ಳಾರ ಮಲ್ಲಿಕಾ ಸಿಸ್ ಸಪೋರ್ಟಿಂಗ್ ಉಲ್ಲೇರ್ ಥ್ಯಾಂಕ್ ಯು ಮಲ್ಲಿಕಾ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಶೆಟ್ಟುಲ ಸಪೋರ್ಟಿಂಗ್ ಉಲ್ಲೇರ್ ಥ್ಯಾಂಕ್ ಯು ಸುಮ ಸಿಸ್ ಬತ್ತೆರ್ ಮಲ್ಲಿಕಾ ಹಾಯ್ ಪನೊಂದುಲ್ಲೇರ್ ಸುಮ ಸಿಸ್ ಸುಮಕ್ಕ ಪನೊಂದುಲ್ಲೇರ್ ಮಲ್ಲಿಕ ಸಿಸ್ ಸುಮಕ್ಕ ಎನ್ನ ರಜೆನೆ ಸುಮ ಸಿಸ್ ಹಾಯ್ ಸುಮ ಸಿಸ್ ಪನೊಂದುಲ್ಲೇರ್ ಅನ್ಶ್ಯಾಮ್ ಶೆಟ್ಟಿ ಮಲ್ಲಿಕ ಸಿಸ್ ಪನೊಂದುಲ್ಲೇರ್ ಸುಮಕ್ಕ ಪನೊಂದುಲ್ಲೇರ್ ಸುಮ ಸಿಸ್ ಉಳ್ಳಾರ ರಜೆನ ಇನಿ ಲೈವ್ ಮಲ್ತಿತ್ತಾರ ಸಿಸ್ ಈರ್ನ ಊರು ಅಲ್ಪ ಸುರತ್ಕಲ್ ಮಲ್ಲಿಕ ಸಿಸ್ ಮಂಗಳೂರು ಸುರತ್ಕಲ್ ಓ ಸಂಗೀತ ಬಾ ಸಂಗೀತ ಬಾ ಮಗನೆ ಬಾ ಅಯ್ಯೋ ಯಾನೆ ಅಪ್ಪ ಮಗೆ ಆಯ್ನಿ ಸುಮ ಸಿಸ್ ಯಾನಿ ಅಪ ಮಗೆ ಆಯ್ನಿ ಅನಿತಾ ಸಿಸ್ ಸಪೋರ್ಟಿಂಗ್ ಉಲ್ಲೇರ್ ಥ್ಯಾಂಕ್ ಯು ಅನಿತಾ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಬಾ ಮಹಿಷಾ ಬಾ ಅತೆ ಅಂಚಾಡತೆ ಎಂಕುಲರ ಅಂಚನೆ ಆಂಡ್ ಅನಿತಾ ಸಿಸ್ ಹಾಯ್ ಪನೊಂದುಲ್ಲೇರ್ ಎನ್ನ ದೊಡ್ಡಮ್ಮನ ಮಗಳೇನು ಅಂಚಿ ಕೊರ್ತುಂಡು ಒಲ್ಪ ದಾದ ಗೊತ್ತಿಜ್ಜಿ ಅಂದೆ ಊರ್ದ ಪುದರ್ ಗೊತ್ತಿಜ್ಜಿ ಮಲ್ಲಿಕಾ ಸಿಸ್ ಸುಮಕ್ಕ ದಾದ ಕಜಿಪ್ಪುಡು ಕೇನೊಂದುಲ್ಲೇರ್ ಕಜಿಪ್ಪುಡು ದಾದ ಪಾಡ್ದ ಸುಮಕ್ಕ ಪಲ್ಲೆ ಇಜ್ಜಿಯೇ ಪುದರ್ ಗೊತ್ತಿಜ್ಜಾ ಓಕೆ ಓಕೆ ಸುಜಾತ ಕನ್ನಡ ಲಾಗ್ ಬತ್ತೀರ್ ಹಾಯ್ ದುರ್ಗಾ ಪನೊಂದುಲ್ಲೇರ್ ಹಾಯ್ ಸುಜಾತ ಮೇಡಮ್ ಹಾಯ್ ಸುಜಾತ ಸಿಸ್ ಪನೊಡು ಬತ್ತಿರತ್ತೆ ಸುಜಾತ ಸಿಸ್ ಹಾಯ್ ವೆಲ್ಕಮ್ ಟು ಮೈ ಲೈವ್ ಇನಿ ಟೊಮೆಟೊ ಸಾರು ಪನೊಂದುಲ್ಲೇರ್ ಬಾರಿ ಶೋಕ ಆಪುಂಡತೆ ಟೊಮೆಟೊ ಸಾರು ಟೊಮೆಟೊ ಸಾರ್ಲ ಫಿಶ್ ಫ್ರೈಲ ಲಾಯ್ಕ್ ಆಪುಂಡು ಮಸ್ತ್ ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಥ್ಯಾಂಕ್ ಯು ಸಿಸ್ ಥ್ಯಾಂಕ್ ಯು ಸುಜಾತ ಸಿಸ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ನಿಮ್ಮುಲು ಮೇರುಲ್ಲೇರ್ ನಮ್ಮ ಸುಜಾತ ಸಿಸ್ ಉಲ್ಲೇರ್ ಅರೆಗ್ಲ ಕನೆಕ್ಟ್ ಆಲೆ ಮಾತೆರ್ಗ್ಲ ಅನ್ಶ್ಯಾಮ್ ಸಿಸ್ ಪನೊಂದುಲ್ಲೇರ್ ಹಾಯ್ ಸುಜಾತ ಅಂದ್ ಮಲ್ಲಿಕಾ ಸಿಸ್ ಸುಜಾತ ಹೇಗಿದ್ದೀರಂತ ಹೇಳ್ತಾ ಇದ್ದಾರೆ ಹಾಯ್ ಮಲ್ಲಿಕಾ ಅಂತ ಹೇಳ್ತಾ ಇದ್ದಾರೆ ಸುಜಾತ ಸಿಸ್ ಒಬ್ಬರಿಗೊಬ್ಬರು ಸಪೋರ್ಟ್ ಮಾಡಿ ಕನೆಕ್ಟ್ ಆಗಿ ಗಿಫ್ಟ್ ಕೊಡಿ ವಿಡಿಯೋಗೆ ಕಮೆಂಟ್ ಮಾಡಿ
దానే నెట్ అంతే ఉప్పును ఓ అందే యాని లైవ్ మన్ಪುజಿ ನೆಟ್ ಒಂತೆ ಉಪ್ಪುನು ಅಂದೆ ಓಕೆ ಓಕೆ. ಸುಜಾತಾ ಸಿಸ್ ಹೇಗಿದ್ದೀರಾ ಅಂತ ಕೇಳ್ತಾ ಇದ್ದಾರೆ ಮಲ್ಲಿಕಾ ಸಿಸ್. ಫಿಶ್ ಮಾಡಿದ್ರಾ? ಫಿಶ್ ಮಾಡಿದ್ದೇನೆ ಇವತ್ತು. ಫಿಶ್ ಫ್ರೈ ಅಲ್ಲ, ಇವತ್ತು ಫಿಶ್ ಕರಿ. ಬೂತಾಯಿದ ರಸಲ ಬಕ ಕೋರಿ ಸುಕ್ಕಲೇನೆ ಎಂಕ್ಲೆ. ಬೂತಾಯಿ ಇವತ್ತು ಬೂತಾಯಿ ಫಿಶ್ ಮತ್ತೆ ಚಿಕನ್ ಸುಕ್ಕ. ಆರಾಮಿದ್ದೆ ಮಲ್ಲಿಕ ಸಿಸ್ ದಾಯೆ ಡಿಲೀಟ್ ಮಲ್ತೀನಿ ದಾತಾಂಡು. ನೆಟ್ಗ್ ಬಾವೇರ್ನ ಇಲ್ಲಗ್ ಪೋಲೆ ಪನೊಂದುಲ್ಲೇರ್ ಮಲ್ಲಿಕ ಸಿಸ್ ಸುಮ ಸಿಸ್ನ್. ವಾವ್ ಗಮ್ಮತ್ ಮನಸ್ ಅಂದಿ ಎಂಕ್ಲೆ ಗಮ್ಮತ್. ನಂಗ್ ಬೇಕು ಓ ಸುಜಾತ ಸಿಸ್ಗೆ ಬೋಡೆ ಎಂಚ ಕೊರ್ಪಿನೆಂಚೆತ್ತೆ ಕದಿಪು ಪೂರ ಫೋಟೋಂಡ ಇಲ್ಲಡೆ ಬರೋಡಿ ಕುಲ್ಪುರ. ಕೃಷ್ಣಣ್ಣ ಬಂದ್ರು, ಹಾಯ್ ಕೃಷ್ಣಣ್ಣ. ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಕೃಷ್ಣಣ್ಣ, ವೆಲ್ಕಮ್ ಟು ಮೈ ಲೈವ್. ತಂಗಿ ಹಾಯ್, ಕಾಫಿ ಆಯ್ತಾ? ಕಾಫಿ ಆಯ್ತು ಕೃಷ್ಣಣ್ಣ, ನಿಮ್ದಾಯ್ತಾ? ಕೃಷ್ಣಣ್ಣ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಮಲ್ಲಿಕಾ ಸಿಸ್. ಅನ್ಶ್ಯಾಮ್ ಅವರು ಅಲೇ ಸುಜಾತ ಸಿಸ್ಗ್ ನಂಗ್ ಬೋರ್ಡ್ಗೆ ನಂಗ್ ಕನ್ಕ ಕನ್ಕ ಇತ್ತೆ ತಿಕ್ಕುಂಡು ಮಾತ್ರ ನುಂಗೆಲ್ ನಂಗ್ ತೋಜೋಡು ಇತ್ತೆ ನುಂಗೆಲೆ ನನ ನುಂಗೆಲೆ ತಿನೋಡು ಆಪುಂಡು ನಮ ಪೂರ ಬಾರಿ ಬಂಗ ನನ್ನ ಪಜ್ಜಿ ಮೀನ್ ತಿಕ್ಕುಂಡು. ಮಲ್ಲಿಕಾ ತಂಗಿ ಹಾಯ್, ಕಾಫಿ ಆಯ್ತಂತ ಕೇಳ್ತಾ ಇದ್ದಾರೆ ಕೃಷ್ಣ ಅಣ್ಣ. ಮುರಣಿ ವ್ಯೂಸ್ 200 ವ್ಯೂಸ್ ಬಂತು ಲೈವ್ಡ್ ಬೊಕ್ಕ ಲೆಸ್ ಆವೊಂದು ಪೋಂಡು ಮಾರಿ ಸಂತಾನ ಅಂದೆ ಸಿಸ್ 200 ವ್ಯೂಸ್ ಬತ್ತಿತ್ಂಡ ವಾವ್ ಕುಡ ಲೆಸ್ ಆವೊಂದು ಪೋಂಡ ಅವೆ ಅಂದಿ ಐತೆ ಶಾರ್ಟ್ ವ್ಯೂಸ್ ಅಂಚೆನೆ ಒರ ನಮನ ಒಯ್ತು ಪೋಪುಡತೆ ಕೂಡ ಅಂಚೆನೆ ಪಿರ ಕಮ್ಮಿ ಆಪುಂಡು ಯಾವ್ದಾ ಎಂಚ. ನನ್ನ ವಿಡಿಯೋ ಫುಲ್ ನೋಡಿ ಅಂತ ಹೇಳ್ತಾ ಇದ್ದೆ ಸುಜಾತ ಸಿಸ್. ನಾನು ಫುಲ್ಲು ನೋಡಿದ್ದೇನೆ ವಿಡಿಯೋ ನಿಮ್ದು ಭಜನೆದ್ದು. ಸುಮಕ್ಕ ಹಾಯ್, ಕಾಫಿ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ ಕೃಷ್ಣಣ್ಣ. ಆಯ್ತು ತಂಗಿ, ನಿಂದು ಅಂತ ಕೇಳ್ತಾ ಇದ್ದಾರೆ. ನಗಾಡ್ತಾ ಇದ್ದಾರೆ ಕೃಷ್ಣಣ್ಣ. ಎಂತಾಯ್ತು ಕೃಷ್ಣಣ್ಣ, ಏನಾಯ್ತು ನಗಾಡ್ತಿದ್ದೀರಾ? ನಮಗೂ ಕೂಡ ಹೇಳಿ, ನಾವು ಕೂಡ ನಗ್ತೇವೆ. ಸುಮ ಸಿಸ್ ಪೂರ ಅವ್ ವ್ಯೂಸ್ಗೆ ನೆನಪಿನಾರು ನಮಕತ್ತು ವ್ಯೂಸ್ಗೆ ನೆರದಿಲ್ಲೇರಾರು. ಕೃಷ್ಣನ ನಗಾಡ್ತಾ ಇದ್ದಾರೆ. ಹಾಯ್ ಕೃಷ್ಣ ಬ್ರದರ್ ಅಂತ ಹೇಳ್ತಾ ಇದ್ದಾರೆ ಅನುಶಾಂತ್ ಶೆಟ್ಟಿ ಅವರು. ಸುಮ ಎಂಕ ಬೀಡಿ ಉಂಡತೆ ಇಜಿಂಡ ಪೋಪು ನೆಡೆ ಇತ್ತೆ ಸುಮಸಿಸ್ ಒಂಜಿಲ ಸರಿ ಜವು ಸತ್ಯ ಒಂಜಿಲ ಸರಿ ವೈಟ್ ಇಡ್ ಬತ್ತಕ್ಕೆ ಒಂಜಿಲ ಸರಿಜ್ಜಿ ಪೂರ ಮಂಡೆ ಹಾಳಾದ್ ಪೋತುಂಡು ಅದೇ ಒರ ಎನ್ನುಡು ಮೊಬೈಲೇ ತೂವರೆ ಬಲ್ಲಿ ಎನ್ನು ನಾನಲ್ಲ ಮನಸ್ಸಿಗೆ ಕೂಡ ಕೂಡ ಪೋಪಿನಿ ಕೈ ಯೂಟ್ಯೂಬ್ಗೆ ಅದೇ. ಅನ್ಶಾಂತ್ ಶೆಟ್ಟಿ ಹಾಯ್, ಕಾಫಿ ಆಯ್ತು ಅಂತ ಹೇಳ್ತಾ ಇದ್ದಾರೆ ಕೃಷ್ಣ ಅಣ್ಣ. ಆಗಿಲ್ಲ ಬ್ರದರ್ ಅಂತ ಹೇಳ್ತಾ ಇದ್ದಾರೆ ಅನ್ಶಾಂತ್ ಶೆಟ್ಟಿ ಅವರು. ಸುಮಸಿಸ್ ಅಂದು ಬಂದು ತೆಲ್ತೊಂದುಲ್ಲೇರು ಅನ್ಶಾಂತ್ ಶೆಟ್ಟಿಲ ತೆಲ್ತೊಂದುಲ್ಲೇರು ಬಕ್ಕ ನಮ್ಮ ಸುಜಾತ ಸಿಸ್ ಕೃಷ್ಣ ತಮ್ಮ ಅಂತ ಕರಿತಾ ಇದ್ದಾರೆ. ಅಂದ ಅವು ಅಕುಲು ವೈಟಿದ ಅಕುಲು ದೆಪ್ಪುನು ಮಾರಿ ಎಂಕ್ ತೆಲಿಕೆಲ ಬರ್ಪುಂಡು ಸುಮ ಸಿಸ್. ಗೋಕುಲ ಕೃಷ್ಣ ಅಂತ ನಮಸ್ತೆ ಮಾಡ್ತಾ ಇದ್ದಾರೆ. ಎನ್ನ ವಿಡಿಯೋ ತೂಪುಜಾರು ಒಂಜಿಲ ಸರಿ ಇಜ್ಜಿ ಮಾರಿ ಒಂದು ಮಲ್ಲಿಕ ಸಿಸ್ ಯಾನ್ ಕೋಡೆ ತೂರ ತೂತಿಜ್ಜಿ ಪುರ್ಸುದಿಜ್ಜಿ ತೂಪೇವೆ ತೂಂಡ ವರನೆ ರಡ್ಡು ತೂಪೆ ಒಟ್ಟು ತೂಪೆ ತೆಲ್ಕುದುಲ್ಲೇರು ಮಲ್ಲಿಕ ಸಿಸ್. ಹಾಯ್ ಅನುಷಾ ಶೆಟ್ಟಿ ಅಂತ ಹೇಳ್ತಾ ಇದ್ದಾರೆ ಸುಜಾತ ಸಿಸ್. ಸುಮ ಸಿಸ್ మీరు ಶೆಟ್ರು ಕಣ್ಣು ಮುಚ್ಚುದುಲ್ಲೇರು ದಾದಾಂದ್ ಗೊತ್ತು. ಸುಮ ಸೀಸ್ ವನದುಲ್ಲೇರು ಮಲ್ಲಿಕ ಸೀಸ್ ತೆಲ್ತೊಂದು. ನಾನು ಶೆಟ್ಟಿ ಮಾರಾಯರೇ ಅಂತ ಹೇಳ್ತಾ ಇದ್ದಾರೆ. ಸುಜಾತ ಅವರು ಕೂಡ ಶೆಟ್ಟಿ ಅಂತೆ. ಹಾಗಾದ್ರೆ ಇಬ್ಬರು ಶೆಟ್ಟಿ ಇದ್ದಾರಲ್ಲ, ಶೆಟ್ಟಿ ಫ್ಯಾಮಿಲಿ. ಸುಜಾತ ಶೆಟ್ಟಿ ಮತ್ತೆ ಅನ್ಶ್ಯಾಮ್ ಶೆಟ್ಟಿ. ಸುಜಾತ ಸಿಸ್ ಪಾತೆನಗ ಎಂಕ್ ಬಟ್ರೆಲಕ ಆಪುಂಡು ಅಂದಂದು ಎಂಕಲ್ ಅಂಚನೆ ಬಟ್ರೆಲಕ ಆಪುಂಡು ಸುಜಾತ ಸಿಸ್ ಪಾತೆನಗ ಐಕೆ ಅನ್ಮಂಡೆ ಅಲ್ಲ ಲೈವ್ಡ್ ಕೇನಿ ನಿಕುಲು ಒಂದು ತಿನ್ಪಾರ ನಾನ್ ವೆಜ್ ಪೂರ ತಿನ್ಪಾರ ಕೇನ್ಯ ಕಲ್ಯಾಣ್
ಅಡ ನಾನು ಕುಂದಾಪುರ ಅಂತ ಹೇಳ್ತಾ ಇದ್ದಾರೆ. ಓ ಹೌದಾ ಸುಜಾತ ಸಿಸ್ ಅಂತ ಅನ್ಶಾಮ್ ಶೆಟ್ಟಿ ಅವರು ಹೇಳ್ತಾ ಇದ್ದಾರೆ. ಎಸ್ ಅಂತ ಹೇಳ್ತಾ ಇದ್ದಾರೆ ಸುಜಾತ ಅವರು. ಮತ್ತೆ ಸುಜಾತ ಸಿಸ್ ಮಧ್ಯಾಹ್ನಕ್ಕೆ ಎಂತ ಮಾಡಿದ್ದೀರಾ ಲಂಚ್ಗೆ? ನಿಮ್ಗೆ ಇವತ್ತು ಮಧ್ಯಾಹ್ನ ಊಟ ಆಯ್ತಲ್ಲ ನಿಮ್ದು? ಕೂಪಿದೆ ಹೇಳು ಉಪ್ಪುನಗಲ ವಾಟ ನಿಂಗ ಅಂದಾಜ ಹಬ್ಬುಚಿ ತುಳು ಅರ್ಥ ಆಗುತ್ತೆ. ಓಕೆ ಸಿಸ್ ಓಕೆ. ಓ ಕುಂದಾಪುರ ಕನ್ನಡ ಅಂತ ಹೇಳ್ತಾ ಇದ್ದಾರೆ ಅನ್ಶಾಮ್ ಶೆಟ್ರು. ಮಲ್ಲಿಕ ದುಬೈ ಎನ್ನ ವಿಡಿಯೋ ಮಾತೆರ್ಲ ತೂಲೆ ಇಜಿಂಡ ನಿಕ್ಲ ಎಂಜಿನ ಮಲ್ಪೊರಿ ಮಲ್ಲಿಕ ಸಿಸ್ ಎಂಕು ಪೋಟಿಗೆಲ ದುಂಬೇ ತುಳಿದ ಡೈಲಾಗ್ಲ ಮನ್ಪರ್ ಎಂಕು ಪೋಡಿಗೆ ಆವುದುಂಡು ಮಲ್ಲಿಕ ಸಿಸ್. ಮುರಾನಿ ಸ್ಕೂಲ್ ಉಡ್ದು ಬಂದಾಗ ಬಾವಿ ತಿಕ್ಕಿರ ಅನ್ನ ಕಾಡು ಬತ್ತೆ ಇಲ್ಲಗ ಅಪ್ಪಗೇನ ನಾರು ಎಂಚಲು ಎತ್ತಿನ ಗೊತ್ತ. ಓ ಹೂ ವೈತಿ ಬಂದ್ ವೈಫೈ ಅದೇ ಅವ್ ಬೇತಿನಿ ಕೇಳು ವೈಫೈ ಅವತ್ತು ಇಂಚ ಹೋದ್ರತ್ರ ವೈಫೈ ಲಕ್ಕ ತೋಂದಿರು ಅದೇ ವೈಫೈ ಬಗ್ಗೆ ವೈಫೈ ಒಂಜಿ ಪುದರಾಳ ಅತಿ ಮಾತಾಡೋಕೆ ಬರ್ತಿಲ್ಲ ಬರ್ತಿಲ್ವಾ? ಓಕೆ ಓಕೆ ಅಂದ ಸುಮ ಸಿಸ್ ಪರೊಂದುಲ್ಲೆರ್ ಅನ್ಶಾಮ್ ಶೆಟ್ಟಿಲ ಕಣ್ಣು ಒಂಜಿ ಕಣ್ಣುಗ್ ಕೈ ಕೊರ್ದು ತಿಳ್ತೊಂದುಲ್ಲೆರ್. ಓ ದೇವರ ತೆಲಿಪುನೆ ನಮಕ್ ಒಂಜಿ ಪುದರ್ದಿಪ್ಪೆರ್ ಸತ್ತಿ ಯಾನ್ ಇತ್ತೆ ಹಾಯ್ ಫ್ರೆಂಡ್ಸ್ ಪನ್ಪೆತೆ ಹಾಯ್ ಎಲ್ಲರಿಗೂ ಪುರ ಇತ್ತೆ ನಮಕ್ ಪಂಡ ಹಾಯ್ ಫ್ರೆಂಡ್ ಅಂಚನೆ ಮನ್ಪುನು ಏರ್ಲ ವೈಟಿ ಬತ್ತುದು ಎಡ್ಡೆ ಅಂದಿಯೆ ವೈಟಿ ಬತ್ತುದುಂಡತೆ ನಮ ಪುದರ್ಲ ಚೇಂಜ್ ಆತುಂಡ್ ಇತ್ತೆ ಇಷ್ಟ ಆಪುಜಿ ಅತ್ತ ಪೋಯರೆ ಪರೊಂದುಲ್ಲೆರ್ ಅಂಚೆ ವೈಫೈ ಪೋಪುಜಾರಿತ್ತೆ. ತಿಂಡಿ ಮಾಡಬೇಕು ಅಂತ ಹೇಳ್ತಾ ಇದ್ರ. ತಿಂಡಿ ಮಾಡುವ ಟೈಮ್ ಸುಜಾತ ಸಿಸ್. ಓಕೆ ಓಕೆ ಎಂತ ತಿಂಡಿ ಮಾಡಿದ್ದೀರಾ ಸ್ಪೆಷಲ್? ಚಿತ್ರಾನ್ನವ ಪುಳಿಯೊಗರೆಯ ಎಂತ ಮಾಡಿದ್ದೀರಾ ಸುಜಾತ ಸಿಸ್? ಕೃಷ್ಣಣ್ಣ ಇದ್ದೀರಾ? ಕೃಷ್ಣಣ್ಣ ಹೋದ್ರಾ? ಕೃಷ್ಣನ್ನ ಇದ್ದೀರಾ? ಮೆಸೇಜ್ ಎಲ್ಲ ಒಡೆ ಪೋತುಂಡು ಮಾರ್ರೆ ಮೆಸೇಜ್ಗಳು ಸ್ಟಾಪ್ ಆಂಡ ಚೂಡಪು ಓ ದೇವರೇ ಮೆಸೇಜ್ ಪೂರ ಮೂಲ್ ಬಾರಿ ಉಂತುಲತ್ತ. ಅಂದ್ ವ್ಯಂಗ್ಯ ಮನ್ಪುನಾ ಪನೊಂದುಲ್ಲೇರ್ ವ್ಯಂಗ್ಯ ಮಲ್ಪುಜಿ ಸುಮ ಸಿಸ್ ಯಾನ್ ವ್ಯಂಗ್ಯ ಮಲ್ಪುಜಿ ನಮಕೆ ಮಲ್ಪುನು ಮಾತೆರ್ಲ ಮಕ್ಕರ್. ನಾನೀಗ ತಿಂಡಿ ಮಾಡ್ಬೇಕು ಬೆಳಿಗ್ಗೆ ಅಂತ ಹೇಳ್ತೇನೆ. ವೈಟಿ ಬತ್ತದ ಎಡ್ಡೆ ಬೀರುಂಡು ಪನೊಂದು ಇಷ್ಟ ಆಪುಜತ್ತ ಪೋಯರೆ ಅಂಚ ಪನ್ನಿ ತಿಂಡಿ ಮಾಡ್ಬೇಕಂದ್ರೆ ಎಂಕ್ ಇಷ್ಟ. ಆಂಡ್ ಸುಮಾ ಅಕ್ಕನ ಒಂಜಿ ಡೈಲಾಗುಗೆ ಅಣ್ಣಪ್ಪ ಅನ್ನಿಯವರು ಬಂದ್ರು ವೆಲ್ಕಮ್ ಟು ಮೈ ಲೈವ್ ಅಂತ ಹೇಳ್ತಾ ಇದ್ದೇನೆ ಅಣ್ಣಪ್ಪ ಅವರಿಗೆ. ಅಣ್ಣಪ್ಪ ಅವರು ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಮಲ್ಲಿಕಾ ದುಬೈ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಓಕೆ ನಿಖುಲು ಮುಂದುವರಲಿ ನಮ ನನೊಂಜಿ ಆ ತಿಕ್ಕಗ ಲೈವ್ ತಿಕ್ಕಗ ಪಂದ್ರೆ ಓಕೆ ಓಕೆ ಥ್ಯಾಂಕ್ ಯು ಶೆಟ್ರ ಥ್ಯಾಂಕ್ ಯು ಸೋ ಮಚ್ ಅನಿತಾ ಸಿಸ್ ಬತ್ತದ ಸಪೋರ್ಟ್ ಮಲ್ತಿನೇಕ್ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ ಅಣ್ಣಪ್ಪ ಅಣ್ಣಿಯವರು. ಓಹೋ ಪನೊಂದುಲ್ಲೇರ್ ಅಣ್ಣಪ್ಪನ್ ಬ್ರೋ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಸಂಗೀತಕ್ಕ ದಾದ ಮಲ್ತೊಂದುಲ್ಲೆರ್ ಯಾನ್ ಉಂಡತೆ ಸಾರಿಗೆ ಪಿನ್ ಪಾಡ್ಡೆ ಅಂದ್ ಕುಲ್ದಿನಿ ಕುಲ್ ನಂಗ ದಾದೆ ಗೊತ್ತುಂಡು ಈ ಫ್ಯಾನ್ ಉಂಡು ದೆತ್ತುದು ಕುಲ್ಲರೆ ಆಪುಜಿ ಐಕ್ ಫ್ಯಾನ್ ಪಾರ್ದ್ ಕುಲೋಂದು ದೆತ್ತೆ ಆರಾಮ್ಸೆ. ಸಪೋರ್ಟಿಂಗ್ ಉಲ್ಲೇರ್ ಅಣ್ಣಪ್ಪ. ಯಾರು ಗಿಫ್ಟ್ ಕೊಡಿ ನೋಡಿ ಸುಜಾತ ಸಿಸ್ಗೆ ಯಾರೆಲ್ಲ ಗಿಫ್ಟ್ ಕೊಡ್ಲಿಲ್ಲ ಎಲ್ಲರೂ ಕೊಟ್ಟು ಬಿಡಿ. ಅಣ್ಣಪ್ಪ ಅವರು ಸಪೋರ್ಟಿಂಗ್ ಅಲ್ಲಿದೆ ಥ್ಯಾಂಕ್ ಯು ಅಣ್ಣಪ್ಪ ಅವರೇ ಥ್ಯಾಂಕ್ ಯು ಸೋ ಮಚ್. ಅಣ್ಣಪ್ಪ ಲೈವ್ ಮಲ್ಪುಜಾರ್ ಇತ್ತೆ ವಿಡಿಯೋ ನೋಡಿ ಕಮೆಂಟ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ ಮಲ್ಲಿಕಾ ಸಿಸ್. ಕಮೆಂಟ್ ಮಾಡಿ ಮಲ್ಲಿಕಾ ಸಿಸ್ಗೆ ಕನೆಕ್ಟ್ ಆಗಿ ಅಣ್ಣಪ್ಪ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಥ್ಯಾಂಕ್ ಯು ಅಣ್ಣಪ್ಪ ಅವರೇ ಥ್ಯಾಂಕ್ ಯು ಸೋ ಮಚ್ ಅಣ್ಣಪ್ಪ ಥ್ಯಾಂಕ್ ಯು ಅನ್ನಿ ಥ್ಯಾಂಕ್ ಯು ಇಂಕ್ ಈ ಮೆಸೇಜ್ ಪೂರ ಸ್ಟ್ರಕ್ ಆದ್ಬೋದು ಇತ್ತೆ. ಬಾಯ್ ಎಲ್ಲರಿಗೂ ಅಂತ ಹೇಳ್ತೇವೆ. ಥ್ಯಾಂಕ್ ಯು ಶೆಟ್ರೆ ಥ್ಯಾಂಕ್ ಯು ಸೋ ಮಚ್ ಅನ್ಶಾಮ್ ಶೆಟ್ರೆ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡ್ತೀನಿ ಥ್ಯಾಂಕ್ ಯು ಬಾಯ್
ಟಾಟಾ ಪನದುಲ್ಲೇರು ಸುಮಸಿಸ್ ನನ ತುಕ್ಕ ಬರಡು ಡ್ಯಾಂಡ್ ಪೂರ ಮೆಸೇಜ್ ಓದ್ಯ. ಈ ಪೊಂಜೋ ಒಡೆ ಪೋನ್ ಮಾರ್ರೆ ಉಳ್ಳೆ ಉಳ್ಳೆ ಯಾನ್ ಉಳ್ಳೆ ಸುಮಸಿಸ್ ಯಾನ್ ಉಳ್ಳೆ. ಎಲ್ಲರ ಹೆಸರು ಬರೆದು ಇಟ್ಕೊಂಡಿದ್ದೆ ಹೌದ ಸುಜಾತ ಸಿಸ್. ಯಾಕೆ ಅಂತ ಕೇಳ್ತಾ ಇದ್ದಾರೆ. ಸುಜಾತ ಸಿಸ್ ಎಲ್ಲರ ಹೆಸರು ಬರದದ್ದು ಯಾಕೆ ಅಂತ ಸುಮಾ ಸಿಸ್ ಕೇಳ್ತಾ ಇದ್ದಾರೆ. ಆರಿರೆಗ್ ಉಂದೆಡ್ದು ಫಾರಿನ್ ಬನ್ನ ಗಿಫ್ಟ್ ಕನ್ಪೇರ್ಗೆ ಸುಜಾತ ಸಿಸ್ ಫಾರಿನ್ ಬನ್ನಗ ನಮಕ್ ಪೂರ ಗಿಫ್ಟ್ ಕನ್ಪೇರ್ಗ ಅಂಚ ಪೂರ ಎನ್ನಲ ಪುದರ್ ಬರಿದ್ ಈತೆರಾರ್. ಆರಿತ ಪಿದಯ್ ಉರ್ದುಲ್ಲೇರ್ ಮಗಲ್ ನಡೆ ಪೋತೀರ್ ನಮಕ್ ಗಿಫ್ಟ್ ಬರ್ಪುಂಡು ಅಲ್ವಾ ಸುಜಾತ ಸಿಸ್. ನಮ್ಗೆ ಗಿಫ್ಟ್ ಬರ್ತದಲ್ಲ ಅದಕ್ಕೆ ಹೆಸರು ಬರದಿಟ್ಟದಲ್ಲ. ಬರೆದೆ ನಾನು ನಿನ್ನ ಹೆಸರ ನನ್ನ ಬಾಳ ಪುಟದಲ್ಲಿ. ಬರೆದೆ ನಾನು ನಿನ್ನ ಹೆಸರ ನನ್ನ ಬಾಳ ಪುಟದಲ್ಲಿ. ಚಲಿಸುವ ಕಾಲವು ಗಳಿಸುವ ಪಾಠವ ಮರೆಯಬೇಡ ನೀ ತುಂಬಿಕೋ ನನ್ನಲ್ಲಿ. ಮಾತೆಲ್ಲ ಪೋಯೆರ ಅಂದನೆ ಲೈವ್ ಎಂಡ್ ಮಲ್ಪಂಚನ. ಓಕೆ ಬಾಯ್ ಮಾತೆರಿಗ್ಲ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡ್ತೀರಾ ಮಾತೆರೆಗ್ಲ ಧನ್ಯವಾದಗಳು. ಲೈವ್ ಬಂದು ಸಪೋರ್ಟ್ ಮಾಡಿದ ಎಲ್ಲರಿಗೂ ಕೂಡ ಧನ್ಯವಾದಗಳು ಥ್ಯಾಂಕ್ ಯು ಸೋ ಮಚ್. ನಾಳೆ ಬೆಳಿಗ್ಗೆ ಲೈವ್ ಇಲ್ಲ ಇನ್ನು ಇದ್ರೆ ಸೋಮವಾರ ಬೆಳಿಗ್ಗೆ ಲೈವ್ 8 ಗಂಟೆಗೆ ಬಂದು ಸಪೋರ್ಟ್ ಮಾಡಿ ಎಲ್ಲರೂ. ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್ ಆಲ್.